ಒಂದು ಪುನಃ ಮಾತಗಲೆಗ್ಲ ಯಾನ್ ಅಶ್ವಿನಿ ಆರ್ ಶೆಟ್ಟಿ ಮೋಕೆಡ್ ಎದುಕೊಂಬೆ ಇನಿ ಯಾನ್ ನಿಗಲೊಟ್ಟುಗು ಒಂಜಿ ಸಿಂಪಲ್ ಆಯಿನ ಸೈಡ್ ಡಿಶ್ ದೊಟ್ಟುಗು ಬೈದೆ ಮ್ಯಾಂಗ್ಳೂರ್ ಸೌತೆಕಾಯಿದ ಪುಲಿಕೊದ್ದೆಲ್ ಬ್ರಾಹ್ಮಿನ್ ಸ್ಟೈಲ್ಡ್ ಕುಕ್ಕು ದೊಟ್ಟುಗು ಎಂಚ ಮಲ್ಪುನೊಂದು ತೋಜಾವೆ ನಿಗಲಿಗೆ ಇಷ್ಟ ಆಪುಣೊಂದು ಎನ್ನದೆ ಈ ವಿಡಿಯೋ ಅತ್ತಂದೆ ರೆಸಿಪಿ ನಿಗಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ದು ಶೇರ್ ಮಲ್ಪ್ಲೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಪಿನಗಲಿಂದ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪರೆ ಮದ ಪೊಡ್ಚಿ ಬಲ್ಲಾಲ್ಸ್ ಕ್ಯಾಬೋಸ್ ನು ಫೇಸ್ಬುಕ್ ಬೊಕ ಇನ್ಸ್ಟಾಗ್ರಾಮ್ ಅಡ್ಲ ಫಾಲೋ ಮಲ್ಪ್ಲೆ ಸಾಂಬಾರ್ ಸೌತೆ ಮ್ಯಾಂಗ್ಳೂರ್ ತೌತೆದ ಪುಲಿಕೊದ್ದೆಲನ್ನು ಬ್ರಾಹ್ಮಿನ್ ಸ್ಟೈಲ್ಡ್ ಕಾಟು ಕುಕ್ಕು ಯೂಸ್ ಮಲ್ತದ ಮಲ್ಪರೆಗ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೋಜಾ ಒಂದುಲ್ಲೆ ಫ್ರೆಂಡ್ಸ್ ನೆಟ್ ಪುಳಿತ ಬದಲಗ್ ಕುಕ್ಕುನು ಯೂಸ್ ಮಲ್ತೊಂದುಲ್ಲೆ ಒಂದು ತೌತೆ ಒಂದೇನು ಅರ್ಧದಾತ ಮಾತ್ರ ಯಾನ್ ಯೂಸ್ ಮಲ್ಪೆ ಕೈಪುಗು 4 ಜನಕ್ಕೆ ಸರ್ವ್ ಮಲ್ಪನಾಥ ಕೈಪುಗು ಅರ್ಧ ತೌತೆ ಯಾವುಂಡು ಕರೆಕ್ಟ್ ಅದು ಹಾಫ್ ಮಲ್ತದು ಒಂಜಿ ಪೋರ್ಷನ್ ಯಾನ್ ಇಂಚ ಕಟ್ ಮಲ್ಪುವೆ ಈ ಕೈಪುಗು ತೌತೆದ ಚೂಲಿ ಕಲೆರೆ ಇಜ್ಜಿ ಬೊಂಡನು ಕಲೆದು ಒಂತೆ ಮಲ್ಲ ಮಲ್ಲ ಪೀಸ್ ಕಟ್ ಮಲ್ತೊನ್ನೋಡು ಎಸ್ ನಾನು ಒಂದೆರಡು ದುಂಬು ಸೌತೆಕಾಯಿ ಮಜ್ಜಿಗೆ ಹುಳಿ ಮಲ್ದೆ ಒಂದು ಸೌತೆಕಾಯಿ ಪುಲಿಕೊದ್ದೆಲ್ ಒಂತೆ ಮಲ್ಲ ಮಲ್ಲ ಕ್ಯೂಬ್ಸ್ ತೂಲೆ ಪೂರ ಲಂಚನೆ ಮಲ್ತೊಂಬೆ ಒಂದು ರೆಡ್ ಕಾಟು ಕುಕ್ಕು ಆಯ್ತ ಚೂಲಿ ನಡೆಗೆ ಸ್ಲಿಟ್ ಮಲ್ತದು ಕರೆಕ್ಟಾದ ಸ್ಕ್ವೀಸ್ ಮಲ್ಪೊಡು ಕೈತ ಬೆರಳುಡು ಫಿಂಗರ್ಸ್ದ ಸಹಾಯಡು ಎಸ್ ಚೂಲಿನ ಕುಡೊಂಜಿ ಬೌಲ್ಗೆ ಪಾಡ್ದು ಒಂಜಿ ಗ್ಲಾಸ್ ದಾತ ನೀರು ಪಾಡ್ದು ಕುಡೋರ ಸ್ಕ್ವೀಸ್ ಮಲ್ತೊನ್ನೆ ಐಟಿತ್ತಿನ ಒಂತೆ ಮ್ಯಾಂಗೋ ಜ್ಯೂಸ್ಲ ಬುಡ್ಪುಂಡು ತುಲೆ ಇಂಚ ಮುಂದೇನು ಆ ಬಾಜನಾಗ ಆ್ಯಡ್ ಮಲ್ತದು ಗ್ಯಾಸ್ ಕೊದ್ದಿಯರೆ ದೀಪೆ ಈ ಕುಕ್ಕು ಕೊದಿ ಬರಡು ಐಕ್ ಲೋ ಫ್ಲೇಮ್ಡ್ ಉಂಡು ಗ್ಯಾಸ್ ಕಾಲು ಬೌಲು ದಾತ ಬೆಲ್ಲ ಪಾಡಿ ಕುಕ್ಕು ಪುಳಿ ಇತ್ತಿನ ಅಂತ ಜಾಸ್ತಿ ಬೆಲ್ಲ ಬೋರ್ಡ್ ಹಾಪುಂಡು ರುಚಿಕ ಬೋರ್ಡ್ ಆಯ್ನಾತು ಉಪ್ಪು ಯಾನ್ ಕಲ್ಲುಪ್ಪು ದೆತ್ತೊಂದೆ ಓಲ ಉಪ್ಪು ಹಾಪುಂಡು ಸರಿಯಾದ ಕೊದಿ ಬರ್ನಾಗ ಐಕ್ ನಮ್ಮ ಕಟ್ ಮಲ್ದೀತಿನ ತೌತೆನ ಪಾಡ್ಗ ಎಸ್ ಒಂಜಿ ಎಲ್ಲಿಯ ಮಿಕ್ಸ್ ತೌತೆದ ಗಡಿ ಮುರ್ಕುನಾಥ ನೀರುಪ್ಪಡು ಸ್ಲೋ ಫ್ಲೇಮ್ ಅವು ಬೇಯೊಂದು ಉಪ್ಪಡು 10 to 15 ಮಿನಿಟ್ಸ್ ಬೋರ್ಡ್ ಬೇಯರೆ ಐತ ಮಸಾಲಾಗ ಬೆಚ್ಚಾತಿನ ಪ್ಯಾನಗ್ ಆಜಿ ಘಾಟಿ ಮುಂಚಿ ಪಾಡಿ ಒಂಜಿ ಸ್ಪೂನ್ ದಾತ ತಾರಾಯಿದೆಣ್ಣೆ ಸ್ಪ್ರಿಂಕಲ್ ಮಲ್ತದು ಘಾಟಿ ಮುಂಚಿನ ಪೊತ್ತೆ 1/4 ಸ್ಪೂನ್ ದಾತ ಮೆಂತೆ ಕಾಳು 2 ಸ್ಪೂನ್ ಉರ್ದಬೇಳೆ 2 ಸ್ಪೂನ್ ಕೊತ್ತಂಬರಿ ಬೀಜ ಉರ್ದಬೇಳೆ ಕೊತ್ತಂಬರಿ ಬೇಳೆ ಸೇಮ್ ಕ್ವಾಂಟಿಟಿ ಒಂಜಿ ಸ್ಪೂನ್ ದಾತ ಜೀರ್ದರಿ ಒಂತೆ ಕಡಮೆ ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್ ಜಾಸ್ತಿ ಪಾಡೊನ್ಲೆ ಮಲ್ಲೆಜ್ಜಿ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಬೊಕ್ಕ ಆರೋಗ್ಯಗ್ಲ ಅವು ಮಸ್ತ್ ಎಡ್ಡೆ ನಮ್ಮ ಕೈಪುಗ ಪಾಡ್ನೆವೆನ ಸೈಡ್ ಕಲೆ ದೀಪೇರು ಉಂದಂಡ ಮಸಾಲದೊಟ್ಟು ಗ್ರೈಂಡ್ ಆದ ಪೋಪುಂಡು ಅವು ಸರಿಯಾದ ಅರೋಮ್ಯಾಟಿಕ್ ಹಾಕಿನ ಆಫ್ ಮಲ್ತದು ಚಪ್ಪೆ ಹಾಕಿನ ಮಿಕ್ಸರ್ ಜಾರಾಗ ಆ್ಯಡ್ ಮಲ್ತದು ಒಂಜಿ ಬೌಲ್ ತಾರಾಯಿ ಪಾಡಿ ಬೋಡಿತ್ತಿನಾತೆ ನೀರು ಪಾಡ್ದು ಮಸಾಲನು ಗ್ರೈಂಡ್ ಮಲ್ತೊಂಗ ತೊಲೆ ತೌತೆ ಬೇಯ್ತಂಡಿತ್ತೆ ಕಲರ್ ಚೇಂಜ್ ಆಪುಂಡು ಕಲರ್ ಚೇಂಜ್ ಆಣ ಬೇಯ್ತನಂದ್ ಲೆಕ್ಕ ಇತ್ತೆ ಗ್ರೈಂಡ್ ಮಲ್ತದೀತಿನ ಮಸಾಲನು ನಿಧಾನವಾದ ಪಾಡೊಂದಿಲ್ಲೆ ಫ್ರೆಂಡ್ಸ್ ಮಾತಗಲೆಗ್ಲ ಇಷ್ಟಾಪಿನ ಒಂಜಿ ರೆಸಿಪಿ ಒಂದು ಎಸ್ ಒಂದಕ್ಕೆ ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಲ್ಪರೆ ಒಂತೆ ಮಿಕ್ಸಿನ ತುರತ್ತದ ನೀರು ಪಾಡಿ ಒಂಜಿ ಹಪ್ಪಳ ಕೈತದ ಉಂಡ ಆ ದಿನದ ಉಣಸು ಸೂಪರ್ ಆಪುಂಡು ಈ ಕೈಪು ದೊಟ್ಟುಗು ಈ ಕೈಪು ಕೊದ್ದಿಯೊಂದು ಬರ್ನಾಗ ಒಂಜಿ ಪುಂಡಿ ಬೇಸಪ್ಪನ ಮಿತ್ರ ಪಾಡಿ ಫ್ಲೇಮನ್ನು ಆಫ್ ಮಲ್ತದ್ದು ಬೆಚ್ಚ ನುಪ್ಪು ದೊಟ್ಟುಗು ಸರ್ವ್ ಮಲ್ಪ್ಲೆ ನುಪ್ಪು ದೊಟ್ಟುಗ್ಲ ಇಡ್ಡ ಹಾಪುಂಡು ದೋಸೆ ಇಡ್ಲಿ ಒಯ್ತೊಟ್ಟುಗ್ಲ ಒಂದು ಬೆಸ್ಟ್ ಕಾಂಬಿನೇಷನ್
ನಿಗಲ್ ಟ್ರೈ ಮಲ್ತದೆ ಎಂಚಾಂಡ್ ಪಂಡದ ತೆರಿಪಾಲೆ ನನಾತ್ ಯಮ್ಮಿ ರೆಸಿಪೀಸ್ ದೊಟ್ಟುಗು ನೆಕ್ಸ್ಟ್ ಯಾನ್ ನಿಗಲೆಗ್ ಜಾಯಿನ್ ಆಪೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.